ಹಾಯ್ ಮತ್ರಿಗ್ಲಾ ಹಾಯ್ ಪಂದ ಏನಿತ ವಿಡಿಯೋ ನೆನ್ನೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚ ಚಾನಲ್ಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನಿ ಯಾನ್ ಉಂಡತೆ ಇತ್ತೆ ಟ್ರೆಂಡೆಡ್ ಇತ್ತಿನ ಅಂಚಿತ್ತಿನ ಮಸ್ತ್ ಜನ ಗೊತ್ತಿಪ್ಪು ತಿರಮಿಸು ಪಂದ್ ಮಸ್ತ್ ಟ್ರೆಂಡೆಡ್ ಉಂಡು ಮಸ್ತ್ ಜನ ಸ್ಟಾಲ್ ಪಾಡ್ದು ಎನ್ ಮಾರೊಂದು ಪೂರ ಉಲ್ಲೇರು ಅಂಚ ಇನಿ ಯಾನ್ ಒಂಜಿ ಆ ರೆಸಿಪಿನಿ ಟ್ರೈ ಮಲ್ಪುಗ ಪಂದ್ ಯಾನ್ಲ ಫಸ್ಟ್ ಟೈಮ್ ಮಲ್ಪುನು ಅತ್ತ ಯಾನವಿನ ಇದ ಮುಟ ತಿಂತಿಜಿ ಅತ್ತ ಟ್ರೈಲ ಮಲ್ತಿಜಿ ಆಂಡ ಎಂಚ ಮಲ್ಪುನು ಪಂದೆನ್ ವಿಡಿಯೋ ತೂದು ಯಾನ್ಲ ಟ್ರೈ ಮಲ್ತೊಂದುಲ್ಲೆ ಒಂದೊಂಜಿ ರೆಸಿಪಿಂದ ಎನ್ನಡೆ ರೆಸಿಪಿ ನಿಕ್ಲೆಕ್ಲ ಟ್ರೈ ಮಲ್ಪೊಲಿ ತೂದು ಇಂಚಲ ಯಾನ್ ಇಂಚನೆ ಒಂಜಿ ನಾರ್ಮಲ್ ಆದ್ ಮಲ್ತುದು ವಿಡಿಯೋ ನಿಕ್ಕಲಂಟು ಶೇರ್ ಮಲ್ಪುನು ಬೊಕ್ಕ ಎಂಚಾತನ್ ಪಂದ್ ತೂಲೆ ಬೊಕ ಕಮೆಂಟ್ ಪನ್ಲೆ ನಿಕುಲು ಇನ್ನ ಮಗೆ ಉಲ್ಲೆ ತುಲೆ ಆಯೆ ಅವು ಟ್ರೈ ಮಲ್ದೆ ತಿಂತೆ ಐಕೋಸ್ಕರ ಅಗ್ಲಿಗೆ ಐತ ಟೇಸ್ಟಿನ ಗೊತ್ತುಂಡು ಬೊಕ ಯಾನ್ ಮಲ್ತಿನಿ ಎಂಚ ಆಪುಂಡು ಪಂದ್ ತೂಕ ಪಂದ್ ಯಾನ್ಲ ಟ್ರೈ ಮಲ್ತೆ ಒಂದೇನು ತಿರಮಿಸು ಎಂಚ ಮಲ್ಪುನು ಪಂದ್ ತೂಕ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಇಪ್ಪು ಮಸ್ತ್ ಟ್ರೆಂಡ್ ಉಂಡು ಐಕೋಸ್ಕರ ಯಾನ್ಲ ಟ್ರೈ ಮಲ್ತಿನಿ ಆಂಡ ಎಂಚಾತನ್ ಪಂದ್ ಬೊಕ ಕಮೆಂಟ್ ಪನ್ಲೆ ನಿಕುಲು ತುಲೆ ಎನ್ನ ತಿರಮಿಸು ಇಂಚ ಆತುಂಡು ಉಂದು ಉಂಡತೆ ಕಾಫಿ ಬೊಕ ಚಾಕ್ಲೇಟ್ ಪ್ರಿಯರ್ ಇಪ್ಪೆರ್ ಅಕ್ಕಲಿಗೆ ಮಸ್ತ್ ಇಷ್ಟ ಒಂದು ರೆಸಿಪಿ ಬೊಕ ಎನ್ನಕ ಒಂತೆ ಸ್ವೀಟ್ ಕಮ್ಮಿ ತಿನ್ಪಿನಕ್ಲೆಗ್ ಎಡ್ಡೆ ಅವಂದು ಅವು ಮಲ್ಪರೆಗೆ ಅನ್ನು 300 ಗ್ರಾಮ್ ದಾತುಂಡತೆ ಅನ್ನು ನಂದಿನಿದ ಪನ್ನೀರ್ ದೆತೊಂದೆ ಅವೇನು ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಐತೆ ಕಟ್ ಮಲ್ತದು ದೆಕ್ಕದು ನೀರು ಅರ್ತದು ಪಾಡೊಂದುಲ್ಲೆ ಐತ ಅಂಚನೆ ಒಂಜಿ ಕ್ಯೂಬ್ ದಾತು ಚೀಸ್ ಪಾಡೊಂದುಲ್ಲೆ ನೆಕ್ ಕಂಡೆನ್ಸ್ ಮಿಲ್ಕ್ಲ ಪಾಡ್ವೆರು ಅವು ನಿಕ್ಕಲ ಬಜೆಟ್ ಮಿತ್ತಿತ್ನೆ ಪಾಡ್ಲೆ ಯಾನಿ ಒಂತೆ ಕಾಸ್ಟ್ಲಿ ಬಜೆಟ್ ಉಂದು ಆಂಟಲ್ಲ ಯಾನ್ ಹನಿ ಪಾಡಿ ಆಯ್ತಾ ಬದಲ್ಗೆ ತುಲೆ ಒಂದು ಹನಿ ಪಂಡೇನೆ ಗೊತ್ತು ಪ್ಯೂರ್ ಹನಿ ನಮ್ಮ ಇಲ್ಲಡ್ ಪುರ ದೆಪ್ಪೋತೆ ಅವು ಅಂಚದವು ನೀಲಕ್ಕ ಕಪ್ಪ ಒಂದು ಪುಪ್ಪುಣ ಅದೆಲ್ಲ ಹಾಲಾತಿನ ಹನಿ ಅಂದೇನು ನೋಡ್ಚಿ ಅಂಚನೆ ನೆಕ್ ವೆನಿಲಾ ಎಸೆನ್ಸ್ ಪಾಡೊಂದುಲ್ಲೆ ಒಂದು ಪಾಡುಡು ಹಾಪುಂಡು ದೇಕ್ ಪಂಡ ಮಿಲ್ಕ್ ಪ್ರಾಡಕ್ಟ್ ಅದೇ ಒಂಚೂರು ನಮಕ್ ಸ್ಮೆಲ್ ದಲ ಬರ್ರೆ ಬಲ್ಲಿ ಬೊಕ ಟೇಸ್ಟ್ ಎಲ್ಲ ಪರಕ್ ಹಾಪುಂಡು ವೆನಿಲಾ ಎಸೆನ್ಸ್ ಪಾಡ್ದೈ ಬೊಕ್ಕ ಏನು ಒಂಜಿ ಗ್ಲಾಸ್ ದಾತು ಪೇರು ದಪ್ಪ ಪೇರೆ ಬೆಚ್ಚ ಮಲ್ದಿತ್ತೆ ಐಟ್ ಒಂದೇ ಪಾಡ್ದು ಕ್ರೀಮನ್ನು ರೆಡಿ ಮಲ್ತುಂಡೆ ಒಂದೇನು ಒಂಜಿ ಬಾಜನಗು ಪಾಡುನ್ಗ ನಮ್ಮ ಮನೆಗೆ ವಿಪಿಂಗ್ ಕ್ರೀಮ್ಲ ಆ್ಯಡ್ ಮಲ್ಪೊಲಿ ಸ್ವೀಟಿಗೆ ಕಂಡೆನ್ಸ್ ಮಿಲ್ಕ್ ಆ್ಯಡ್ ಮಲ್ಪೊಲಿ ಶುಗರ್ಲ ಆ್ಯಡ್ ಮಲ್ಪೊಲಿ ಐಟುಡು ಬೊಕ್ಕ ಉಂಡತೆ ಯಾನು ಒಂಜಿ ಬೌಲುಡು ಒಂತೆ ಅದ ಬೆಚ್ಚ ನೀರ್ಗ್ ಇನ್ಸ್ಟಂಟ್ ಕಾಫಿ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ದಾಯಿಕ್ ಪಂಡ ಆ ಕಾಫಿ ಫ್ಲೇವರ್ಡ್ ಮಲ್ತೊಂದುಲ್ಲೆತೆ ಐಕೋಸ್ಕರ ನಿಕ್ಕಲು ಒಂಜಿ ವೇಳೆ ಯಾನ ರಸ್ಕ್ಗೆ ತೊಂದಿನ ಸ್ವೀಟ್ದ ನಿಕ್ಕಲು ಚಪ್ಪೆ ತೋಸ್ಟ್ ಪಿನಿದ್ದೆ ತೊಂದರಂದಾಂಡ ಒಂದಿನ ಮಿಕ್ಸ್ ಮಲ್ಪ ಒಂಚೂರು ಶುಗರ್ ಪಾಡ್ಲೆತುಲೆ ಯಾನೊಂದು ರಸ್ಕ್ ದೆತ್ತೊಂದೆ ಇಜ್ಜಿಂಡ ಫಿಂಗರ್ ರಸ್ಕ್ ಬರ್ಪುಂಟುಲೆ ಐಟ್ ಜಾಸ್ತಿ ಅದು ಮಲ್ಪುವೆರು ಆ ರಸ್ಕ್ನು ಉಂಡತೆ ಈ ಕಾಫಿಗೆ ಡಿಪ್ ಮಲ್ಪೊಡು ಒಂಚೂರು ಸರಿಟ್ ಬೊದುಲ್ನ ಮುಟ ಮಸ್ತ್ ಸಾಫ್ಟ್ ಆರೆ ಬುಡೊಡ್ಚಿ ಒಂತೆ ಅವು ಒಯ್ತನ್ನು ಉಂಟುಲೆ ಒಂತೆ ಒಯ್ತನ್ನ ಮುಟ ಬುಡಿ ಎರಡೇ ಅವು ಬೊಕ್ಕ ಊಲ ಒಂದು ನಮಕ್ ಈಸಿ ಆಪುಂಡುತ್ತಲೆ ಅಂಚ ಯಾನು ಟೋಸ್ಟ್ ರಸ್ಕ್ ದೆತ್ತೊಂದೆ ಟೋಸ್ಟ್ ಅತ್ತು ಸ್ವೀಟ್ದ ಅಂಚದ ಯಾನು ಶುಗರ್ ಆ್ಯಡ್ ಮಲ್ದಿಚ್ಚಿ ಚಿನ್ನ ಕಾಫಿದಕ್ಕೆ ಚೂರು ಶುಗರ್ ಆ್ಯಡ್ ಮಲ್ಪೊಡು ಹಾಪುಂಡು ಸ್ವೀಟ್ ಕಮ್ಮಿ ಹಾಪುಂಡು ಇತ್ತೆ ನಾವು ಒಂಜೊಂಜನೆ ಒಂಜಿ ಕಂಟೈನರ್ ಪಾಡೊಂದುಲ್ಲ ಎನ್ನ ಕಂಟೈನರ್ಗದೆಲ್ಲ ಕಮೆಂಟ್ ಮಲ್ಪೊಡ್ಚಿ ಯಾನು ಸುಮಾರು ಟ್ರೈ ಮಲ್ತೆ ಉಂದ ಬೊಕ್ಕ ಲಾಸ್ಟ್ಗೆ ಹಿಂಗೆ ತಿಕ್ಕಿನ ಐಸ್ ಕ್ರೀಮ್ ತಿಂತಿನ ಡಬ್ಬನೇ ಬೊಕ್ಕ ಅಂಚನೆ ಒಂಜೊಂಚೆ ರಸ್ಕನ್ನು ಡಿಪ್ ಮಲ್ತು ನೆಕ್ ಸೆಟ್ ಮಲ್ಪೊಡು ನಮ್ಮ ಟ್ರಾನ್ಸ್ಪರೆಂಟ್ ಈಚಿನ ಗ್ಲಾಸ್ ಕಂಟೈನರ್ ಮಲ್ತಡ ಲುಕ್ ಲಾಯ್ಕ್ ತೋಚುಂಡು ಟೇಸ್ಟ್ ಎಂಚಾಪಿನ ಹಿಡ್ದೆಲ್ಲ ಲುಕ್ ಲಾಯ್ಕ್ ಇಪ್ಪುಂಡು ಉಂದಿ ಅನ್ನಿಕ್ಲೆ ಪಂತುಲೆ ಯಾನ್ ರೆಸಿಪಿದ ಲೆಕ್ಕ ಮಲ್ಪುನತೆ ಯಾನು ಜಸ್ಟ್ ಯಾನ್ ಟ್ರೈ ಮಲ್ದಿನಿ ಎನ್ನಿಕಲೆಕ್ ಶೇರ್ ಮಲ್ಪಲಿ ಎಲ್ಲ ಮಲ್ಪರ ಇತ್ತುಂಡ ಪಂದು ಇತ್ತೆನಕ್ಕೆ ಕ್ರೀಮ್ ಪಾಡ್ಗ ನಮ್ಮ ಕ್ರೀಮ್ ಒಂಜಿ ಲೇಯರ್ ಪಾಡ್ದಾಂಡತ್ತುಲೆ ಐಟ್ ಹಿಡ್ದು ಬೊಕ್ಕ ಕೂಡ ಒಂಜಿ ಲೇಯರ್ಗಳ ಅಂಚನೆ ನಮ್ಮ ಒಂದು ರಸ್ಕನ್ನು ಡಿಪ್ ಮಲ್ಪೋಡು ಐಟ್ ಕೂಡ ದಿವೋಡು ಅಂಚನೆ ಸೆಟ್ ಮಲ್ತು ದಿವೋಡು ಒಂಜೊಂಜೆ ಆದ ಬೊಕ್ಕ ಕೂಡ ಕ್ರೀಮ್ ಪಾಡೋಡು ಅಂಚ ಸೆಟ್ ಮಲ್ಪರೆಗ್ ಫ್ಲೇವರ್ ಬೋರ್ಡಿಂದ ಬೇತೆ ಫ್ಲೇವರ್ ಆ್ಯಡ್ ಮಲ್ಪೊಲಿ ನಿಗಲಿಗ್ ಯಾನು ಫಸ್ಟ್ ಟೈಮ್ ಮಲ್ಪುನತಿ ಇಂಚನೆ ತೀಯ ನಾನು ನೆಕ್ಸ್ಟ್ ಟೈಪಲ್ಲ ಮಲ್ತಿಂದ ಬೇತೆ ಫ್ಲೇವರ್ ಪಾಡ್ಲಿ ಕೂಡ ಕ್ರೀಮ್ ಪಾಡ್ದು ಕೂಡ ಒಂಜಿ ಮೂಜಿ ಲೇಯರ್ಡೆ ಅನ್ನ ರಸ್ಕನ್ನು ಸೆಟ್ ಮಲ್ದೆ ಕ್ರೀಮನ್ನು ಲಂಚನೆ ಸೆಟ್ ಮಲ್ದೆ ಮಸ್ತ್ ಲಾಂಗ್ ಅಪ್ಪುಂಡು ಪಂದೆ ಅನ್ನ ಎಡೆಗೆ ಕಟ್ ಮಲ್ತದ್ದು ವಿಡಿಯೋ ನಿಕ್ಲಿಕ್ಕೆ ತೋಜವನು ಕ್ರೀಮ್ ಪೂರ ಸೆಟ್ ಆಂಡತ್ತೆ ಇತ್ತೆ ನಮಕ್ ಕೋಕೋ ಪೌಡರ್ ಉಂಡತ್ತೆ ಒಂಚೂರು ಡಸ್ಟ್ ಮಲ್ಪುಗ ಏನಡ ನೆಟ್ಟು ದಾದಾ ಮಿಸ್ಟೇಕ್ ಆತಂದು ಅನ್ಕ್ಲೆಗ್ ಪನೋಡ ಹಾಪುಂಡು ದಾಯಕ್ ಪಂಡ ಯಾನ್ಲ ಫಸ್ಟ್ ಟೈಮ್ ಮಲ್ತಿನತೆ ನಿಕುಲ್ ಮಲ್ಪನಗ ಅವು ಮಿಸ್ಟೇಕ್ ಆವರೆ ಬಲ್ಲಿ ಪಂದ್ ಯಾನ್ ಎನ್ನಿಯೆ ಹನಿ ಸುಮಾರ ಪಾಡ್ದೆ ಒಂಜಿ ರಡ್ಡರೆ ಸ್ಪೂನ್ ದಾದ ಪಾಡ್ದೆ ಎನ್ನ ಒಂಚೂರು ಸ್ವೀಟ್ ಕಮ್ಮಿ ಅಡುಗೆ ನಮಗೆ ಪಂಡೆ ಇನ್ನು ಒಂಚೂರು ಸ್ವೀಟ್ ಕಮ್ಮಿ ಆಯ್ತು ನಮ್ಮ ಪಂದು ಬೊಕ ಒಂಚೂರು ಕೋಕೋ ಪೌಡರ್ ಪಾಡ್ದಿನಲ್ಲ ಕಮ್ಮಿ ಆಯ್ತು ನನಗೆ ಇಲ್ಲಿ ಒಂದು ಪಾಡ್ದು ಸೆಟ್ ಆದ ನಮ್ಮ ದೀತಿನ ತಿರಮಿಸು ರೆಡಿ ಆತುಂಡು ಅಂಚೆ ನಾನು ಒಂಜಿ ಕಿಂಜ ಕಂಟೈನರ್ ಮಲ್ತೆ
ಈತಿಗಿನ ಕಂಟೈನರ್ಗೆ 200 ರೂಪೀಸ್ ಎತ್ತುನುವೆರು ಪಿದೆಡ್ ನಮಗೆ ತೊಂಡು ಅಗಲಿಗೆ ಆತೆ ಒಂದು ಆಪುಂಡು ದಾಯಕ್ ಪಂಡ ಅಗುಟ್ ಪೂರ ವಸ್ತು ಪಾಡ್ನಗೊಂಡತೆ ಕಾಸ್ಟ್ಲಿ ಬೂರುಂಡು ಯಾನ್ ಐಕ್ ದಾಲ ನಮ್ಮ ಪಂಡ್ರೆ ಅಪ್ಪುಜಿ ಪಂಡ ಅಗಲ ರೇಟ್ ಕರೆಕ್ಟ್ ಇಪ್ಪು ಆಂಡ ಒಂದು ಸೆಟ್ ಆಯ್ನ ಹಿಡಿದು ಬೊಕ್ಕ ನಿಕ್ಲೆ ತೋಜವೆ ಎಂಚಾತನ್ ಪಂದು ಏನಡ ಆತಿನ ಮಿಸ್ಟೇಕ್ ಸ್ವೀಟ್ ಕಮ್ಮಿ ಆತಂಡಿಗೆ ಐಡ್ ಬೊಕ್ಕ ಕೋಕೋ ಪೌಡರ್ ಕಮ್ಮಿ ಆತನ ಬಂದು ಎನ್ನ ಜೊಕ್ಕುಲು ಪಂಡೆ ದೇ ಪಂಡ ಅಗುಲ್ ಬೇತೇನು ಟ್ರೈ ಮಲ್ತು ತಿಂತೇರು ಆಗಲ ಮಾಮ ಕಂತು ಕೊಡ್ತೇಗೆ ಅಕಲೆ ಕಂಚದ ಅಗುಲ್ ಟ್ರೈ ಮಲ್ದೇರು ಅದು ಎನ್ನ ಈ ಸ್ಟೈಲ್ಡ್ ಆತಂಡು ಒಂಜಿ ವಿಷಯ ಪಂಡ್ರಿಗೆ ನಿಲ್ಕಲ್ಡ ಮೇನ್ ಮದತಿತ್ತ ದಾದೆ ಪಂಡ ಫಸ್ಟ್ ಸೆಟ್ ಆವರೆಗೆ ಉಂಡತೆ ನಮ್ಮ ಒಂಜಿ 4 ಗಂಟೆ ಫ್ರಿಜ್ ದೀವಡು ನೆನ್ನು ಪೂರ ಪಾಡ್ದಾಯಿ ಬೊಕ್ಕ ಐಟಿಡ್ದು ಬೊಕ್ಕ ತಿರಮಸ್ ರೆಡಿ ಆಪಿ ನಾವು ಏನು ಪಂದಿತ್ತು ಮೇನ್ ಆದಿತ್ತು ನಾವು ಪನೊಡೆ ಫ್ರಿಜ್ ದೀವಡು ಪೂರ ಪಾಡ್ದು ನಮ್ಮ ಡಸ್ಟ್ ಮಲ್ಪೋತೆ ಐಟಿಡ್ ಬೊಕ್ಕ ಫ್ರಿಜ್ ದೀದು ಬೊಕ್ಕ ತಿನ್ರೆಗೆ ರೆಡಿ ಆಪಿ ನಾವು ಒಂದು ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಶೇರ್ ಮಲ್ಪಲೆ ಪಂದು ಇಂಥ ವಿಡಿಯೋ ನೀಡಕ್ಕೆ ಎಂಡ್ ಮಲ್ಪೆ ಓಕೆ ಬಾಯ್.